నేను ಮಾತ ದೀದಿತ್ತದ ನಾನು ದಿಯೋಳು ಸೋಕ್ ಮಂತದ ಬೊಕ್ಕ ನಾನೂರಕ್ಕ ಆವಡತ ನಮಕ್ ಇನ್ನೊಂಜಿ ಗೊಂಬೆ ಅವಲಿತ್ತನೆ ಇಡೇ ಶಿಫ್ಟ್ ಮಂದೆ ಮುಗ್ಲಿ ಬುಧಾರ್ದಿತ್ತೆ ದಾದ ಪನ್ಲೆಗೆ ಮೂಲ್ ಚಿಂಟಿ ಲೈಸೆಂಕ್ಲ ಎಡ್ಡೆ ಮುಂಚಿ ಕೃಷಿ ತುಲಿ నేను ಒಂಜಿ ಬ್ಯಾಗ್ ದಿತ್ತ ನೀನು ಮೀಶೋದ ಮಸ್ತ್ ಎಡ್ಡೆ ಉಂಡು. ಹೇ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ನಾನು ಮಧ್ಯಾಹ್ನ ವ್ಲಾಗ್ ಶೂಟ್ ಮಂತೊಂದಿಲ್ಲ 12 ಗಂಟೆ ಅಂಡ್ ದಾದ ಪಂಡ ಒಂಜಿ ಬ್ರ್ಯಾಂಡ್ದ ವೀಡಿಯೋ ಶೂಟ್ ಮನ್ಪೆರೆ ಇತ್ತಂಡು ಏತ್ ಗೊತ್ತುಂಡೆ 9 ಗಂಟೆ ಶುರು ಮಂತದೆ ಅಯ್ನ ಎಡಿಟಿಂಗ್ ಪೂರ ಮಂತದ ಕಡಪುಂಡಾಗ 11 ಜರ ಅಂಡ್ ಇತ್ತೆ 12 ಗಂಟೆ ಅಂಡ್ 11 ಜರ ನಾನು ಕಂಪ್ಲೀಟ್ ಆಂಡ್ ಕಡಪುಡ್ದೆ ನಾನು ಸರಿಯಾತಂಡು ಚಂದ ಗೊತ್ತಿಚ್ಚಿ ಮುರಾನಿದ ಫೇಸಸ್ ಕೆನಡದ ಬತ್ತಿತ್ತೆ ಅವು 3 ಸರ್ತಿ ವೀಡಿಯೋ ಮಂತು ಕಡಪುಡ್ದೆ 8 ಸರ್ತಿ ಕರೆಕ್ಷನ್ ಅಂಚೆನೆ ಪೀರ ಬೇತೆ ಕಡಪುಡ್ದಿತ್ತೇನೆ ಅಯ್ನ ಇನಿ ಶೂಟ್ ಮಂತದ ಕಡಪುಡಿಯ ಅಂಚ ಬೇಲೆ ಪೂರ ಪೆಂಡಿಂಗ್ ಉಂಡು ನೆಲವರೆಸು ನಾಗುಂಟಾರ್ದು ಮಾತ ವೀಡಿಯೋ ಶೂಟ್ ಮಂತದ ಅವು ಫುಲ್ ರೂಮ್ ಪೂರ ಕ್ಲೀನ್ ಮನ್ಪಡತ್ತೆ ದೇವಂಡ ಅಂಚ ಮಿಸ್ ಆಗ್ತಾನೆ ತೊಲಿ ಮಾತ ಅದು ಇದು ಲೈಟ್ ಮಾತ ಪಾದಂದುಲ ಪೋತುನ್ ಕರ್ಮ ಐದು ಬೊಕ್ಕ ನಿಂದು ಪ್ರಾಡಕ್ಟ್ ಇತ್ತಿನ ಖಾಲಿ 4 ಬಗೆ ದೆಡ್ಡೆಂಡು ಪ್ರಾಡಕ್ಟ್ ಮಸ್ತ್ ಕಮ್ಮಿದ ಮಸ್ತ್ ಪಂಡ ಒಂದು 99 ರೂಪೀಸ್ದ ಐದು ಬೊಕ್ಕ ಒಂಜಿ ದೇತುನ್ ಗೊತ್ತಿಜೆಂಕ್ ನಾನು ವೀಡಿಯೋ ಪಾಡ್ದಿಪ್ಪೆ ತೂಲೆ ನಿಕ್ಲ ಐದು ಬೊಕ್ಕ ಐಕ್ ಟ್ರೆಡಿಷ್ನಲ್ ಆದ ರೆಡಿ ಆವಡಿತ್ತಂಡು ಐಕ್ ಯಾನು ಡ್ರೆಸ್ ಪುರವಲ ಇದೀಯ ಮಾಡ್ತದೆ ನೆಟ್ ಉಂಟೆ ಮುಳಿತಂದೆ ಪೂರ ಓಪನ್ ಮಂತದಿತ್ತೆ ಟ್ರೆಡಿಷ್ನಲ್ ಆದ ರೆಡಿ ಆವಡತ್ತ ಐಕ್ ಡ್ರೆಸ್ ಮತ್ತ ಅನ್ನು ಸೆಟ್ ಮಂತು ನಿತ್ತೆ ಐನು ಇತ್ತೆ ಮಾಡಿತ್ತು ದಿಯವಲ್ಲ ಇಂಚ ಐದು ಬೊಕ್ಕ ಇನ್ನು ಮಾತೇನ ಇಂಚಿನ ಒಂದು ಪೇರು ಒಂದು ಆಕ್ಸೆಸರೀಸ್ ಅತ್ತ ಅಂದ ಅಂತ నేను ಮಾತ ದೀದಿತ್ತದ ನಾನು ದಿಯೋಳು ಸೋಕ್ ಮಂತದ ಬೊಕ್ಕ ನಾನೂರಕ್ಕ ಆವಡತ ನಮಕ್ ಮಾತ ಎನ್ನ ದುಂಬು ದೇತೊಂದು ಮಾತ ಇತ್ತೆ ರೀಸೆಂಟ್ ಆದ ಓಲೆ ಅಂದೇತೊಂದಿಜ್ಜಿ ಒಂದು ಮತ್ತು ಅಂದು ಪೂರ ಪೋಂಡು ಕಲರ್ ಮಾತ ಡಿಮ್ ಮಾಡಿ ಒಂಜಾರು ವರ್ಷ 2 ವರ್ಷನೇ ಒಂದು ಬರ್ತದೆ ನೆಕ್ ಮಾತ ನೆಕ್ 3 ವರ್ಷ ಅಂಡು ಮತ್ತು ದುಂಬುದ ಗೊತ್ತಾಂಡಿ ಯಾನು ರೀಸೆಂಟ್ ಆದ ಊಲ ಜ್ಯುವೆಲರಿದಲ್ಲ ದೇತೊಂಡ್ರೆ ಬೋತಿಜಿ ಇನ್ನು ಮಾತ 2 ವರ್ಷ ಅಂಡು ಅಂಚೆನಿಂದೊಂದು ಐತಾನೆ ಸೆಟ್ 2 ವರ್ಷ ಆಣೆ ಈ ಬ್ಯಾಗ್ ಇರ್ದು ಇದು ಬಿಟ್ಕೊನಿ ಕ್ಲೀನ್ ಮನ್ಕೋನು ಫಸ್ಟ್ಗೆ ಅದಕ್ಕೆ ಮೀಶೋಡು ರೀಸೆಂಟ್ ನಾನು ಜಾಸ್ತಿ ಮೀಶೋಡೆ ಶಾಪಿಂಗ್ ಮಾಡ್ತಾನಂತ ಇಂಕ ಔಟ್ಸೈಡ್ ಏನು ಕಮ್ಮಿ ಹೋಗೋಣ ಮೀಶೋಡು ದಾದಾಂಡಲ್ಲಿ ಬೋರ್ಡ್ ಇಕ್ತಾನೆ ಮೀಶೋಡು ದೇತೊನ್ವೆ ಆಯ್ತು ಬೊಕ್ಕ ಒಳ್ಳೆ ಎಡ್ಡೆ ಹೆಚ್ಚಿನ ರಿಟರ್ನ್ ಮಾಡ್ತಾನೆ ನಾನು ಮೀಶೋದ ಎಡ್ಡೆ ಪುನಿ ಎನ್ನ ಪ್ರಕಾರ ಮಾತೆರೆಗ್ಲಿ ಇಷ್ಟ ಅವನೇ ಮಸ್ತ್ ಸರ್ತಿ ಮೀಶೋದ ತೂಕ ಕೆಲವು ಜನ ಬಂತೀರಿ ಮೀಶೋಡು ಒಂಜಿ ಏತದ್ದು ಮಾನು ರೀಸೆಂಟ್ ಆದದ್ದು ನೀನು ಪಂಡ ಒಂಜಿ ಬ್ಯಾಗ್ ದೇತೊಂದೆತ್ತ ವೈಕ ಕನ್ನಡಕ್ಕದೆ ತೊಂದೆ ಅವು ಪಂಡ ಧೂಳು ಪೊಯ್ಯ ಮಾತ ಬೂರ್ನೆ ಗಾಡಿ ಡೋಣಗ ಐಕೋಸ್ಕರ ದೇತೊಂದಿನಿ ಬೊಕ್ಕ ಶೋಕ್ ತೋಜುಂದೆ ತೊಂದಿನತ್ತೆ ಎಂಗೆ ಎಡ್ಡೆ ತೋಜುಜಿ ಕನ್ನಡಕ್ಕ ಇಪ್ಪಡು ಕಣ್ಣು ಕಜೋ ಬುರ್ನಿ ಕಣ್ಣು ಗುಂಜಿ ರಕ್ಷಣೆ ಇದ್ದೆ ಐದು ಬೊಕ್ಕ ಇಯರಿಂಗ್ ದೇತೊಂದೆ ಸೆಟ್ಟೆ ಬೊಕ್ಕ ತೂಪವೇನಿಕ್ಲಿಗೆ ಈ ಕಾಜಿ ಪೂರ ಸೋಪ್ ಮಂತದ್ದು ಹೊಡಿತ ನಾನೂರಕ್ಕ ಅವಡತ್ತ ಅದು ಗೊತ್ತಂಡೆ ಇಂಕಿತ್ತೆ ಬ್ರ್ಯಾಂಡ್ದ ಬೈದನತ ಹಿಂಗೆ ನಾನು ಜಾಗೃತಿ ಇರ್ದೆ ತಿಪ್ಪೆದೆ ಬಂಡ ಪಿರೊಂದು ಸರ್ತಿ ಅಪ್ಪನೆಲ್ಲ ವೀಡಿಯೋ ಮನ್ಪೆರ ಬಂಡೆ ಎಂದಿಪ್ಪುಜಿ ಅದಕ್ಕೋಸ್ಕರ ನಾನು ಜಾಗೃತಿ ಇರ್ದೆ ತಿಪ್ಪೆ ಯೂಸ್ ಮನ್ಪುಜಿ ಅನಿತೆ ಯೂಸ್ ಮನ್ಪುಜಿ ಬಂಡೆ ಎಪ್ಪಲ್ಲ ಮೇಕಪ್ ಮಂತೊಂದು ಪೇರಪ್ಪ ಯಾನು ಸತ್ಯ ಬಂದೋಡ ಫಂಕ್ಷನ್ಗೆ ಹೋನಾಕ ಚೂರು ದಾದಾಂಡಲ್ಲ ಪೌಡ್ರು ಫೌಂಡೇಶನ್ದೆಲ್ಲ ಯೂಸ್ ಮನ್ಪೆ ಬೊಕ್ಕಂಡು ತೇ ಲ್ಯಾಕ್ಮಿ ದಕ್ಕನ ಸನ್ಸ್ಕ್ರೀನ್ ಮಾತ್ರ ಯೂಸ್ ಮನ್ಪುನಿ ಇತ್ತೆ ರಪ್ಪ ಪಿದೈ ಪೋಡಾಂಡ ಲ್ಯಾಕ್ಮಿ ದಕ್ಕನ ಸನ್ಸ್ಕ್ರೀನ್ ಮಾತ್ರ ಯೂಸ್ ಮನ್ಪುನಿ ಐದು ಬೊಕ್ಕ ದಾದ ಪಂಡ ಇತ್ತೆ ನಾನು ಸೋಪ್ ಕ್ಲೀನ್ ಮಂತಿದ್ಯೋಡು ಅದ ನನಗೆ ಯಾನೊಂದು ವಿಷಯ ಪನ್ನೋಡಾಂಡು ದಾದ ಪಂಡ ಯಾನು ಇತ್ತೆ ಅಂಚಿ ಕಮೆಂಟ್ ತುಯ್ಯ ಎಲ್ಲ ಹಿಂಗೆ ತೆಲಿಕೆ ಆತನ ಕಮೆಂಟ್ ತೂದು ಹಾಂಕಾರ ಉಂಡು ಇಂಚಿನ ಪಾದೈತೆ ರೈತ ತಿರ್ತೊಂಜಿ ಪೊಣ್ಣು ಕಮೆಂಟ್ ಪಾಡ್ದಿನಿ ಅಲೆಗು ಒಂತೆತ್ತು ಮಸ್ತ್ ಅಹಂಕಾರ ಉಂಡು ಅಂಚಿನ ದಾದನ ಪಾಡ್ದಿತ್ತೇರು ಅತ್ತೆ ಯಾನೇನು ಅಹಂಕಾರ ಮಂತ ದಾದ ಉಂಡು ನಾನು ಸತ್ಯ ಪನ್ನೋಡು ಅಹಂಕಾರ ಏನಿತ್ತಂಡೆ ಎಲ್ಲೆ ಪುಚ್ಚಿ ಪೊಕ್ಕಡೆ ಅವ ಮಾತ ಒಂದು ಸೆಲ್ಫ್ ರೆಸ್ಪೆಕ್ಟ್ ಬೋರ್ಡು ಸೆಲ್ಫ್ ರೆಸ್ಪೆಕ್ಟ್ ಪಂಡ ನಮ್ಮ ರಕ್ಷಣೆ ಮನ್ಪೆರಗೋಸ್ಕರ ನಮಗೆ ಸೆಲ್ಫ್ ರೆಸ್ಪೆಕ್ಟ್ ಇತ್ತು ನಂದತಿ ನನಾತ್ ಇಂಪ್ರೂವ್ ಆವಲಿ ಐದು ಬೊಕ್ಕ ನಮ್ಮ ಬಗ್ಗೆ ಏರ್ ದಾದಲ ಪಂಡ ಈ ಅಂಚೊಲ್ಲ ಇಂಚೊಲ್ಲ ಪಂಡ ನಮ್ಮ ಕ್ಯಾರೆ ಮನ್ಪುಜೈನ ಅಂಚ ಮಾತೇನ ಲೈಫಿಲ್ಲ ಅಂಚೆನೆ ಮಸ್ತ್ ಪ್ರಾಬ್ಲಮ್ಸ್ ಖುಷಿ ಜೀವನ ಪೋಡತ್ತ ಅಂಚ ಐನು ಮುಂದುವರಿಸುವ ಅನ್ಕೋಪ ದಾದ ಬರಡೈನ ಅಕ್ಸೆಪ್ಟ್ ಮಂತದ್ದು
ದುಂಪೋಪ ಅಂಡ ಇತ್ತೆ ಔಟ್ ಸೈಡ್ ಟೆಂಕ್ ಎನ್ನ ವೀಡಿಯೋಸ್ ತೋಪುನಕ್ಲ ಆದಿಪ್ಪಡು ಮಸ್ತ್ ಜನ ತಿಕ್ಕುವರು ನಿಕ್ಲೆಂಡ ಪಾತೆರ್ವರು ಅಪ್ಪಗೆ ಹೆಂಗೆ ಮಸ್ತ್ ಖುಷಿ ಆಪುಂಡು ಅಪ್ಪಗೆ ಅಂತ ಅದೇನು ಪಂಡ ಯಾಂದಾಲ ಸೆಲೆಬ್ರಿಟಿ ಅತ್ತು ಎನ್ನಡ ನಿಕ್ಲೆ ಪಾತೆರ್ವರತ ನಿಕ್ಲೆ ಸೆಲೆಬ್ರಿಟಿ ಅಕ್ಲೆ ಎದುರು ಎನ್ನ ವ್ಯೂವರ್ಸ್ ನಕ್ಲೆ ಎದುರು ಯಾನು ದಾದಲತ್ ಈತೆ ಗೊತ್ತಾಂಡೆ ಅಕ್ಲೆ ಈ ತಾಂಡ ಯಾನ್ ಈತೆ ದಾದ ಪಂಡ ಎಂಕ ಆತು ಒಂಜಿ ಮೋಕೆ ಕೊರ್ಪೆರ ಐಕ್ ಒಂಜಿ ಬೆಲೆ ಕಟ್ಟಾರೆ ಆಪಿಜಿ ಎಂಕ ಅವು ಮಸ್ತ್ ಖುಷಿ ಆಪುಂಡು ಇತ್ತೆ ಒಂಜಿ ವ್ಯಕ್ತಿ ಇಪ್ಪೇರತ ಅಕ್ಲೆ ನಿಕ್ಲೆ ಎಂಚ ತೂಪಾರ್ ನಿಕ್ಲೆ ಅಂಚ ತೋಜುವೆರು ಗೊತ್ತಾಂಡಿ ಇತ್ತೆ ಪಾತೆರ್ದ ಹೋಗ್ನು ಮಸ್ತ್ ಬೇಲೆ ಉಂಡು ಇದು ಬುಕ್ಕ ದಾಗಂಡ నేను ಕ್ಲೀನ್ ಮಂತೆ ದಿಕ್ಕ ಬುಕ್ಕ ಎಂದ ಮಸ್ತ್ ಉಂಡೆ ಆಕ್ಸೆಸರೀಸ್ ಮಾತ ಯಾನ್ ವೇರ್ ಮನ್ಪು ಜಾತಿ ಎಂಕ್ ಸಿಂಪಲ್ ಆದ ಇಷ್ಟ ಆತ ಹೊರ ಫಂಕ್ಷನ್ ಪೋಣಂಕ ಅಂಟ ವೇರ್ ಮನ್ಪೆ ಮತ್ತದ ಅದೈತಿ ಎಲ್ಲೆಲ್ಲಿ ಇಯರಿಂಗ್ ಇಷ್ಟ ಇಲ್ಲ ಲಿಪ್ಪುನಗ ಎಲ್ಲೆಲ್ಲಿ ಇಯರಿಂಗ್ ಇಟ್ಟೆ ಸೈನ್ ಪೂರ ಕ್ಲೀನ್ ಮಂತೆ ನೆನ್ನೊಂಜಿ ತೆತ್ತಿದಿಕ್ಕ ಇನ್ನೊಂಜಿ ಗೊಂಬೆ ಅವಲಿತ್ತನೆ ಇಡೇ ಶಿಫ್ಟ್ ಮಂದೆ ಮುದುಲೆಗೆ ಜೀವ ಓ ದೊಂಬ ಏಯ್ ಮುಗ್ಲಿ ಬುದಾರ್ದಿತ್ತೆ ದಾದ ಪನ್ಲೆಗೆ ಮೊಲ್ ಚಿಂಟಿ ಮೊಲ್ ಮಿಂಟಿ ಇನ್ನೊಂಜಿ ಗೆಜ್ಜೆ ಬಾರ್ದಿತ್ತೆ ಗೊತ್ತಾಂಡಿ ಒಂದು ಶೋಕು ಶಬ್ದಕ್ಕೆ ಏನಿದೆ నేను ಪೂರ ಅಕ್ಕಿ ಅಕ್ಕಿ ತೀತ ಶೇ ಜೀರಿಂದಿಲ್ಲ ಏ ಅಪ್ಪು ಚಿಂಟಿ ಎಂಕ್ಲ ಎಡ್ಡೆ ಮುಂಚಿ ಕೃಷಿ ತುಲಿ ಇಂದು ಉಂಗುದಾನಗ ಒಂತೆ ಅಪ್ಪ నేను ಕೊಯ್ಯರೇತ್ ಬೊಂಗ ಸತೆ ಬನ್ನೋಡಾಂಡ ಅಪ್ಪ 4 ದಿನ ಇಂದಿನ ಎತ್ತ ದಿನ ಕೊಯ್ತೇರು ಒಂತೊಂತೇನೆ ಬಯ್ಯಾನಗ ಕಾಂಡೆ ಉಂತೆ ಮಾತ ಅಂಡತೆ ಮಸ್ತ್ ತಿಕ್ಕೊಂಡು ಬೊಕ ಉಂಗುದಾನಗ ಒಂತೆ ಅಪ್ಪ ಇದು ಈತಿತ್ತನ ಒಂಜಿ ರಡ್ಡಿಗ್ಲಾವು ಉಂಗುದಾನಗ ಯೋಗಾಸನ ಅವನುಂಡು ಯೋಗಾಸನ ತುಲಿ ಇದು ದಾದಪ್ಪು ಚಿಂಟಿ ಎಂಚ చెప్పు ನಾವು ಗೊತ್ತಾನೆ ನಿಕ್ಲೆ ಪುದಾರೆ ನಮ್ಮ ಕನ್ಫ್ಯೂಸ್ ಆಪುನು ಮೊಲ್ ಮಿಂಟಿ ಮೊಲ್ ಚಿಂಟಿ ಮೊಲ್ಲೆ ಚಿಂಟಿ ದಾಯ ಪುದಾರ್ ದೀತೆ ಗೊತ್ತಂಡಿ ಅಲ್ಲ ಚಿಂಟಿ ದಾಲೆಕ್ಕ ಮಸ್ತ್ ಆಕ್ಟಿವ್ ಮೊಲಂತೆ ಗುಮ್ಮೆ ಗೈಸ್ ದಾದ ಪಂಡ ನಾನು ಬಯ್ಯ ಬ್ಲಾಗ್ ಕಂಟಿನ್ಯೂ ಮನ್ಪೆ ಪಂಡ ಇತ್ತೆ ಹಿಂಗೆ ಕುಂಟಾರ್ದು ನೆಲ ಒರೆಸೋದು ಅರ್ದು ಬೊಕ್ಕ ತೋಟಗೊರ ಪಾರಂಡು ಅರ್ದು ಬೊಕ್ಕ ಬಯ್ಯ ಬ್ಲಾಗ್ ಸ್ಟಾರ್ಟ್ ಮನ್ಪೆ ಗುಡ್ ಈವ್ನಿಂಗ್ ಗಾಯ್ಸ್ ಇನಿ ಜನನ ಪೇರ್ಕೊನೊಂದುಲ್ಲ ಯಾನಲ್ಲ ಕಂಟೈನರ್ ಅತ್ ಕಂಟೆಂಟ್ 500 ರೂಪಾಯಿ ಉಂಡು ಪುಂಡಿಗನ ಇರಲಿ ದಾಲೇಜ್ ಗೈಸ್ ಎಕಡೆ ಫೇಸ್ ಪ್ಯಾಕ್ ಮಾಡ್ದಿ ಏರ ಕಮೆಂಟ್ ಮಾಡಿರ್ತಾರೆ ನಿಖಿಲಂಜಿ ಮಾರ್ಗಡಿ ಏತ್ ಪೋಪರ್ ಏತ್ ವ್ಲಾಗ್ ಮನ್ಪರ್ ಎಂಕ್ಲೆ ದಾಲ ಬೇತೆ ತಿಗು ಪಾರಬ್ ಜೈಕ್ ಪೇರ್ಗು ಮಾತ್ರ ಆಟ ಇಕ್ಕೆನಾಂದು ಲೇಸಾಡರ್ ಇಂದ ಆಟನ ಸತ್ಯ ಅಂದೆ ಜೂಕ್ಲಿಕ್ಕೆ ಅಂದೆ ರಂಜಿತ ಕಲ್ಲೆ ಹೇಮಂಡೆ ಅಲೆ ಬಾಲು ಆಡ್ದೋಯ್ತು ಮೇಡ ದಾದನೇರನ್ನ ಅಂಗಡಿ ಇದು ಇಂಕ ಕುಚ್ಚೆ ಬಿಸ್ಕೆಟ್ ಕುಚ್ಚೆ ಬಿಸ್ಕೆಟ್ ಹಿಂಗೆ ಒಕ್ಕದಿಕ್ಕ ಬಾರ್ಗಡಿ ಎತ್ತು ಬೇರೆ ಪುರ ಜನನಿ ಅನ್ಕೊಳ್ ಬತ್ತ ನಿಕ್ಲೆಗೆ ಆನೆ ಕಳೆದಾದ ಬಂತೆ ಮೀಶೋಡ್ದೆ ತಂದ ಆಕ್ಸೆಸರೀಸ್ ತೂಪ ಬಂದಿತ್ತೆ ಅಂಚಿತ್ತೆ ತೂಪವೇ ನಿಕ್ಲೆಗೆ నేను ಒಂಜಿ ಬ್ಯಾಗ್ ದೇತನಿ ಮೀಶೋದ ಮಸ್ತ್ ಎಡ್ಡುಂಡು ಹಿಂಗೆ ಮಸ್ತ್ ಇಷ್ಟ ಇಂಚಿನ ಒಂಜಿ ಬ್ಯಾಗ್ ಬೋರ್ಡ್ ಇತ್ತು ನಿಂಗೆ ಪಂಡ ಐತೆ ವೆಸ್ಟರ್ನ್ ವೇರ್ ಪೂರ ಕ್ಯಾಮರಾ ನೆಕ್ ಈವೆಂಟ್ ಪಾಡಂ ಪೋಯಿತ್ತೆ ನೆಟ್ ಸ್ಪೇಸಲ್ಲಿ ಉಂಡು ಇಂಚ ಸ್ಪೇಸ್ ಮೊಬೈಲ್ ದಿಯೋಲಿ ಅದಕ್ಕೆ ಕೊಡೆ ಎಲ್ಲಿ ದಿಯೋಲಿ ಗೊತ್ತಿಚ್ಚಿ ಈತ ಎಲ್ಲಿ ಬರ್ತದ ಒಣ ದಿಯೋಲಿ ಅದು ಬೊಕ್ಕ ನೆತ್ತ ಏನಪ್ಪ ಅನ್ಪೇನಿತ್ತು ನೆತ್ತ ಕೈ ಮಸ್ತ್ ಎಡ್ಡೆ ಉಂಡು ಇನ್ನು ಶೋಪ್ ಉಂಡು ನೆತ್ತ ಪ್ರೈಸ್ ತಕ್ಕ ಎಡ್ಡೆ ಉಂಡು అంటే స్పేస్లో ఉండదు అది ఇయరే ನೀವು ಸೆಟ್ ಇಯರಿಂಗ್ ವೆಸ್ಟರ್ನ್ ಪಾಡ 2 ಪೀಸಸ್ ಉಂಡು ಒಂಜಿ ನೆಟ್ ಇಯರಿಂಗ್ ಒಂದು ರೌಂಡ್ ಶೇಪ್ ಒಂದಂತ ಹೇಳಿದ್ಯಾ ಸೈಡ್ ಇದು ಪಿಕ್ ಪಾಡ್ರೆ ತುಡು ಇಕ್ಕದಾದ ಪಂಡ ಗ್ಲಾಸ್ ಒಂಜಿ 150 ಗದಾನ 2 ಪೀಸ್ ತೆಗಿರಿ ಒಂಜಿ ವೈಟ್ ಒಂಜಿ ಬ್ಲ್ಯಾಕ್ ಇಲ್ಲಿ ಅಂಗಡಿ ಸಮೇತ ಒಂಜಕ್ಕೆ 200 ಮಾತ್ರ
ಉಂಟು ಕ್ವಾಲಿಟಿ ಎಡ್ಡೆ ಉಂಟು ಚಿತ್ತು ಪಾಡ್ರ ಟೂ ವೀಲರ್ ಪೋನ ಪೂರ ಪಾಡಡಿ ದೂರ ಮತ ಬರ್ಪನಿತ್ತು ಎದ್ದು ಬೊಕ್ಕ ತೋಜನ್ನಿ ಕಾಪುಜಿ ಒಂದು ರಡ್ಡು ಗೊತ್ತಾಗ ನಿಂಗೆ ಇಷ್ಟ ತುಯರ್ದ ಮೀಶೋದ ಆಕ್ಸಸರೀಸ್ ನಿಕ್ಲೆಗ್ಲ ಒಲ್ಲ ಬೋರ್ಡ್ ಇತ್ತುಂಡ ಡಿಸ್ಕ್ರಿಪ್ಷನ್ ಒಂಜಿ ಲಿಂಕ್ ಕೊಡ್ದಿಪ್ಪೆ ಐಟ್ ನಿಕ್ಲ ಒಂಜಿ ಲಾಗಿನ್ ಆಂಡ ನಂಬರ್ ಪಾಡ್ದು ಅತನ ನಿಕ್ಲಿಗೆ ಯಾನು ಮತ್ತು ದುಂಬುದ ಇತ್ತದ ಮತ್ತು ಪ್ರಾಡಕ್ಟ್ ನಿಕ್ಲೆ ಒಂಜೇ ಲಿಂಕ್ ಫುಲ್ ತಿಕ್ಕೊಂಡು ನಿಕ್ಲೆ ಅಲ್ಪ ಬದ್ದು ಬೋರ್ಡ್ ಇತ್ತನ ಶಾಪ್ ಮನ್ಪೊಲಿ ಅದು ಪಂಡ ಯಾನಿತ ಒಂಜೊಂಜಿ ಲಿಂಕ್ ನಾಡ್ದಾನ ಒಂದು ಹಾಕ್ನದ ಐಕ್ ಒಂಜಿ ಲಿಂಕ್ ಕ್ಲಿಕ್ ಮಾಡ್ತಿಲ್ಲ ನಿಕ್ಲೆಗ್ ಮಾತೆ ಅಂದೆ ದುಂಬು ಯೂಸ್ ಮಾಡ್ತಿದ್ದಾನೆ ಪ್ರಾಡಕ್ಟ್ ಐಟ್ ತಿಕ್ಕೊಂಡು ನಿಕ್ಲೆ ಅಲ್ಪ ಹೋಗಿ ಪರ್ಚೇಸ್ ಮಾಡ್ಕೊಳ್ಳಿ ನಿಕ್ಲೆ ಐಟ್ ಆಫರ್ಲ ತಿಕ್ಕೊಂಡು ಸೊ ಇಂಥ ಬ್ಲಾಗ್ ಐತೆ ನಿಕ್ಲೆ ನೆಕ್ಸ್ಟ್ ದ ಬ್ಲಾಗ್ ದೊಡ್ಡ ತಿಕ್ಕು ಯಾಕೆ